ಯಾನ್ ನಿಕ್ಲು ಸತ್ಯ ಪನ್ಪೆ, ಸುರುಕು ಬಂದಾಗ ನಿಕ್ಲು ಒಂಜಿ ನಪ್ಪಡ್ನಾಕ್ಲು ನಿನ್ನದಿನಿ. ಅವೇ ಎಂಗ್ಲ ಸುಂಟು ಮುಳ್ತೂಡಾಗ ಏರಿಯಲ್ ನಂಚನೆ ಒಪ್ಪಣ್ಣಕ್ಕನೆ ಇತ್ತೆ ಸರಿ ಅದು. ಅಂಚತ್ ನಿಕ್ಲೆ ತೂನಾಗ ನಿಕ್ಲ ವೇಷಭೂಷಣ ಒಂಜಿ ಪೆದ್ದನಕ್ಲು ದಾಲ ಅಂದಾಜಿ ಅಂದಾಕ. ಕೆಲವೊಂದು ಅಂಚೆ ಎನ್ನಿದೆ ನಾಚಿಕೆ ಎದುರು ಅಂದ. ದಾಲ ಮಂಗನ ಮಂಗನಾಗ್ಲು ಕಡೆ ಗೊತ್ತಾಯ್ ನಂಜಿ ನಲ್ಲಿ ಚೂರು ಸರ್ಲೇರು. ಅಂದಂದ ಅವೇ ನಿಕ್ಲು ಪಾತ್ರೆ ಮೂಜಿಗೆ ನೇನ್ ನೋಡು ಮಾರ ಅಡೆ ಮುಟ್ಟ ಪಾತ್ರೆ. ಹಾ, ಸರಿ. ಆ. ನೆನದುಂಬುದ ಪ್ರಶ್ನೆ. ಆ. ಸೀನಪ್ಪೆರ್ನ ಅಮ್ಮೆರ್ನ ಪುದರ್ ದಾದಾ? ಅಮ್ಮೆ ರಬುದರ್ ಬನ್ನಿಯ ಮೋನಪ್ಪಿ. ಹೇ, ಹಂಡ್ರಿಜ್ಜಿ. ಪಂಡೆ ಜನ ನಮ್ಮ ರಬುದರ್ ಮೋನಪ್ಪಿ. ಈಕುಲ್ ಪಂಡ್ರೆ ಮೂಲ್ ಕುಲದು ಅಮ್ಮೆರ್ನ ಪುದರ್ ಪಂಡ್ರೆ ನಿಗೆ ಜಸ್ಟ್ ಕ್ವೆಶ್ಚನ್ ಆಲೋಚನೆ. ಅಂತ ಫೋನ್ ನಾನು ಸರಿ ಅವರ ಒಂಜಿ ಫೋನ್ ಕೊಡ್ಲೆ, ನಾನು ಅಪ್ಪಡೆ ಏನು ಪನ್ಪೆನು. ಈ ಅನಿಚತ್ ಯಾನ್ ಪನ್ಪುನೆ ಕ್ವೆಶ್ಚನ್ ನಿಗೆ ಕ್ವೆಶ್ಚನ್ ಆದದೆ ತೋನು, ಪರ್ಸನಲ್ ಆದೆ ತೊಂದ್ರೆ. ಯಾನ್ ಕೇನಕ್ಕೆ ಆಪ್ಷನ್ ಕೊರಂದ್ರೆ ನಿಕ್ಲು ಒಯ್ಕ್ರ ಆನ್ಸರ್ ಮನ್ಪರೆ, it's not answer. ಆವ್ ಆವ್. ಆಪ್ಷನ್ ಐತಿಕೆ. ಎಂಚಿನೆ ಎಂಕ ಆತು ಗೊತ್ತಾಪುಜಿ ಎನ್ನ ಅಮ್ಮೆರೆ ಏರಿಂದ ಐಕ್ ನಿಕಲ. ಎತ್ತಿ ಬೊಕ್ಕ ಡಿಸೈಡ್ ಮನ್ಪುನೆ ಎಂಕ್ಲ್. ಮೂಲ ಎಂಕ್ಲ್ ಎತ್ತಿ ಬೊಕ್ಕ ನಿಕ್ಲು ನಿಕ್ಲಾದ ಪರೇಜ್. ಅವು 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 ಆಪ್ಷನ್ ಆಪ್ಷನ್. ಆವ್ ಆವ್ ಆವ್. ಎಸ್, ನಮ್ಮ ಈ ಒಂಜಿ ಪ್ರಶ್ನೆ ಎಂಚೈತನ ಬಂದಾಗ ಸೀನಪ್ಪರ್ನ ಅಮ್ಮೆರ್ನ ಪುದರ್ ದಾದ? ಆವ್ ಇದು ಗಡ್ಡಿ ಗಡಿಕೆ ಏನು ನೋಡ್ಚಿ ಎಂಕ್ ಬೇಜಾರಾಪುಂಡು ಇದು. ಅಲ್ಪ ನೋಡಿ. ಆಪ್ಷನ್ಸ್ ಕೊರ್ಪ. ಆಪ್ಷನ್ ನಂಬರ್ 1, ಅಣ್ಣ. ಅಮಿತಾಬ್ ಬಚ್ಚನ್. ಎಂಜಿನೆ? Option number 2, Naveen D Padil. Option number 3, Aruva Korakappa Shetty. Option number 4, Koltige Narayan Gowda. ಹತ್ತೆ ನಾನಿಟ್ಲ ನಿನ್ನ ಅಮ್ಮೆರ್ ಬುದಾರಿ ಇದ್ದಿ ಮಾರೆ. ಇಂದ ಮಾರೆ ఒక ಏರೇರೆ ಏರೇರೆಗೆ ಅಮ್ಮೇರು ಮಲ್ತು ಪಾಡ್ವೇರು. ಆಪ್ಷನ್ ಡಿಸೈಡ್ ಮನ್ಪುನು ಎಂಕಲ್. ಹಾ. ಅಂದ ನಾ ಅಮ್ಮೇರನ್ನು ಡಿಸೈಡ್ ಮನ್ಪುನು ಎಂಕಲತ್ತ. ಪ್ರಶ್ನೆ ಎಂಕಲ್ನ, ಆನ್ಸರ್ ಎಂಕಲ್. ನಿಕ್ಲ್ ಇಡೇ ಬತ್ತಿ ಬೊಕ್ಕ ನಿಕ್ಲ್ನ ಕೈಟ್ ದಾಲ ಇಜ್ಜಿ. ಅಮ್ಮೇರೆಲ್ಲ ಒಂಜಿ ನಿರ್ಧಾರ ಮನ್ಪುನು. ಈ ಮನ್ಪಡ್ಜಿ ಇಕ್ಕದಾಯ್ತ ಲೋಕ ಮುಗಿ ಮುನ್ಕುಳ ಕಾರಣೆ ಇಂದು ಆಯ್ತು ಫೋನ್ ಅಂತ ಕೇಳೋಣ ಅಂತ. ಅಂದ್ ಫೋನಿಂಗ್ ಫ್ರೆಂಡ್. ನಮ್ಮ ಅಜ್ಜಿಯರ್ದು ಫೋನ್ ಅಂತ ಕೇಸ್. ನಂಬರ್ ಬಲ್ಲೆ. ನಂಬರ್ ಬರ್ಲಿ. 1 2 3 4 5 6. ಮೊಬೈಲ್ ನಂಬರ್ ಬಲ್ಲಿ. 89. 89. 43. 56. 618. ಸರಿ. ರಿಂಗ್ ಹಾಕೊಂಡು. ಹಲೋ. ಹಲೋ. ಏನು ಮಾತಾಡ್ನೆ? ಅಜ್ಜರ, ನಾನು ಹೆಂಕಪ್ಪೆ. ಆ ಎಂಕಪ್ಪೆ. ಹಾ. ಆ ಪನ್ಮಗ. ಅಜ್ಜರ, ಯಾಲ್ಲ ನಮ್ಮ ಸೀನಪ್ಪೆಲ್ಲ ಕವನು ಬನ್ನ ಈಗ ಕೋಟೆಪ್ಪನ ಅಲ್ಪಲ್ಲ. ನಾ ಕೋಟ್ಯಪ್ಪೆ ಎಂಚಲ್ಲೆಯ? ಅವತ್ತಿ ಕೋಟೆಪ್ಪ ಗೊಬ್ಬಿಯರೆ ದುಡ್ಡುಗೆಂದರೆ ಆತನ ಯಾಲ್ಲ ಸೀನಪ್ಪೆಲ್ಲ. ಸೀನಪ್ಪೆ ತೌಳುಲ್ಲೇನಾ? ಅಂದಿ. ಆಗ ಬೆನ್ಯರ ಸಣ್ಣ ಆಗ. ಆ. ಅವಳು ಧರ್ಮವು ಕಾಸು ತಿಕ್ಕೊಳ್ದು ಅವಳು ಬದುಕುಳೊಂದೆ. ಅಂಚತ್ತಜ್ಜರೆ, ಅವು ಎಂಕ್ಲತ್ತೆ ಅಕ್ಲು ಮುಲ್ಪಕ್ಕೇನು ಇರತ್ತ ಮುಕ್ಕಳು ಮುಲ್ಪ ಪುದರ್ ಅಂಚೆ ನಿನ್ನ. ನಿನ್ನ ಬಾಬು ಬಚ್ಚ. ಬಾಬು ಮೇ ಬಾಬು ಎಂಕ್ಲ ಪ್ರಶ್ನೆಗೆ ಎನ್ನಕ್ಕೆ ಎಂಕ್ಲ ಉತ್ತರ ಅಂಡಣ. ಅನ್ಲೆ ಬಲ್ಲೆ ಅನ್ನ. ಹಾ, ಏನುಲ್ಲೆ? ಏ, ಯಾನುಲ್ಲೆ? ಹಿಂಗೆ ಬಾಬುಳ ಉಲ್ಲೆ ಮುಲ್ಪ ಅಯ್ಯ ಬಾಬು ಎಂಕ್ಲ ಪ್ರಶ್ನೆಗೆ ಎಂಕ್ಲ ಉತ್ತರ ಅಂಡಣ, ಎಂಕ್ಲ ದುಡ್ಡು ಇಗುನು. ಇತ್ತೆ ನಮ್ಮ ತಾರ ಇದೆ ಪುಣ ಬಾಬು ಪ್ರಶ್ನೆ ಕೇಳ್ರೆ ಶುರು ಮಾಡ್ತೇನೆ ಮಾರಾಯ. ತಾರ ಇದಪ್ಪನ ಬಾಬತ್ತಿ ಹಿಂಗೆ ಮುಲ್ಪ ಪನ್ಪುಣೆ ಬಚ್ಚಾಲಿ ಬಾಬು. ಬಾಬು ಬಚ್ಚನ್. ಬಾಬು ಬಚ್ಚಣ. ನಾನು ಫೇಮಸ್ ಉಲ್ಲೆ. ಅಂದೆ ಅಂಚ ಆಯೇ ಆಯೇ ಪ್ರಶ್ನೆಗೆ ಎಂದ ಇತ್ತಂಜಿ ಅಲ್ಪ ಇಂಕ್ಲಿಗ ಉತ್ತರ ಉತ್ತ ಜಂಚಾಚರ್ಯರಿಗೆ ಫೋನ್ ಆಗ್ತಾನೆ. ದಾದಯ ಪ್ರಶ್ನೆ? ಅಂದ್ರೆ ಅಜ್ಜರೆ, ಓ. ಅವು ಸೀನಪ್ಪನ ಅಮ್ಮೇರ್ನ ಪುದಾರ್ ದಾದ? ಬೇ ದಾದ ಮಾತಾಡ್ದಯ ಮೋನಪ್ಪೆ ತಮ್ಮೆ. ಮೋನಪ್ಪೆ ಅಂಚತ್ತಿ ಮೋನಪ್ಪೆ ಅತ್ತಿಗೆ ಮುಲ್ಪ ಅಂಬಿಯ ಒನ್ಪೆ ಬಾಬು ಒನ್ಪೆ ಮೋನಪ್ಪೆ ಅತ್ತನು. ಆಪ್ಷನ್ ಕೊರ್ಪ. ಅವ ನಾಲ್ ಎಂದು ಕೊರ್ತಿ ಎಂಚಿನವು? Option. Option ನಾಲ್ ಕೊರ್ತಿ. ಐಟತ್ತೆ ನಾಲೆಟ್ ಒಂಜಿ ಬನ್ನಡ ಅಜ್ಜರೆ. ತುಕ ನಾಲ್ ಏರಿಗೆ ಅವು ಸಿದ್ದಮ್ಮೆ ನೇಲಮ್ಮೆ ಅದಿಪ್ಪು ಮಾರಾಯ. ಅತ್ತ ಅಮ್ಮೆ ಅಮ್ಮೆನೆ ನಾಲೆಟ್ ಒಂಜಿಗೆ. ಹಾ. ಎಸ್ ಅಜರೆ, ಅಜರೆ. ಎಮ್ಮೇರೆ. ಯಾನು ಯಾನು ಬಾಬು ಬಚ್ಚನ್. ಆ ಬಚ್ಚಲ್ಲಿ ಬಂದಿರ್ಬೆ. ಬಚ್ಚನ್ ಮಾರ್ರೆ. ಬೆಚ್ಚಾಣ ಬಾಬು. ಬಚ್ಚನ್ ಅತ್ತ ಬಚ್ಚನ್ ನಿಮಗೆ ಫೋನ್ ಬಂದನ ಪರಬೇಲ ಅಂಚೆನೆ ಮಾರೆ. ಪರಬೇನು ಚಾರಿತ್ಯ ಕಟ್ಟುವಂತ ಕೂಡ ಎಂತ ಇದು ಪಿರ ಫೋನ್ ಅಂತ ಕೊರಟ. ಎಸ್, ನಿಗಲ್ ಟೈಮ್ ಫೋನ್. ಗಟ್ಟಿ ಮಾತಾಡ್ಲೇಬೇಕು ಕೇಳುಜೆ. ಎಸ್ ಅಜರೆ, ನಿಗಲಿಗೆ ಆಪ್ಷನ್ ಕೊರೋನಲ್ಲ. Option number 1, Amitabh Bachchan. Option number 2, Naveen D Patil. Option number 3, Aruva Korakappa Shetty. Option number 4, Koltige Narayana Gowda. ಅಜ್ಜರ. ಅಕಲ ಮೂಚಲ್ಲ ಅತ್ಯ ಅವು ನಮ್ಮ ಪುದರ್ ಕೇಂದು ಜನ ತುಳುನಾಡು ಬಾರಿ ಪ್ರಸಿದ್ಧಿ ಪಡೆನಗ್ಲತ್ತ. ಅತ್ತೆ ಅಜ್ಜರೆ, ಇಂದು ನವೀನ್ ಡಿ ಪಾಟೀಲ್ ಆದಿಪ್ಪ. ಇಜ್ಜಿಯ ಪಾಪ ಆರಾದಿಪ್ಪಂದೆ. ಅತ್ತೆ ನಾಟಕ ಒಂದು ಓದಿತ್ತೆತ್ತ ಅರೆನೆ ಕೈ ತಲ್ಗುಳದು ಬಾತಿರೋದಿತ್ತೆ ಮಲ್ಲೆ എനിക്ക്. ಬೇದಾಯ್ತಾಚರ್ನಿಯ ಆ. ದಾ ಆ. ಬಲ್ ಆಯನ ಮೋನಪ್ಪನ ಬುಡೆದಿ ಆ. ಒಂದೇ ಸಮಯ ಬೊಂಬೈಡ್ ಮೇಲೆಗಿತ್ತಲಿಯ. ಆ. ಅವು ಓಳಿತ್ತನ ದಾಯ್ತ ನೆಕ್ಕಿಲ ಸರಿ ಗೊತ್ತುಜ್ಜಿ ಮಾರಾಯ. ಆ. ಅವಜ್ಜೆ ಸುರುತ ಪುದರ್ ಹೆಚ್ಚಿನ ವಡ್ಡೆ ಬಚ್ಚಾನ. ಅಮಿತಾಬ್ ಬಚ್ಚನ್. ಆ, ಅಮಿತಾಬ್ ಬಚ್ಚನ್ ಆದಿಪ್ಪೊಡು. ಅಂದ ಆದಿಪ್ಪ ಎಂಚಿ ಸಾವು ಮಾರ್ರೆ ಇರು ಸಣ್ಣಿದ ಗಂಟೆ ಮೀರ್ದು ಬೋಯರೆ ಎಂಜಿನೇ ಆಂಡೆ ಅಜ್ಜೆರೆ ಅಜ್ಜೆರೆ. ಓ. ಅಪಗ ಅವು ಅವಿನೇ ಪನ್ಪೆಂಕ್ಲ ಅಂದ. ದಾ ಅವು ಒಂಜಿ ಪುದರ್ ಕೇಂದ್ಜಿ ಬೊಕ್ಕ ಮೂಜಿ ಪುದರ್ಲ ಕೇಂದೆತ್ತ. ಆ, ಆ, ಆ. ಬಚ್ಚಾದಾರ ಅವೇ ಬಚ್ಚಾನ್ ಆದಿಪ್ಪೊಡು. ಆ, ಅವು ಅಮಿತಾಬ್ ಬಚ್ಚನ್ ಅವು ಆವು ಆವು ಅಜ್ಜೆರೆ ಆವು ಬರ್ಪೆಂಕ್ಲ ತಿಕ್ವಾ. టైం పోనుంది. ಅಜ್ಜೆರೆ ಓನುಲ್ಲಾರ ಇರುತ್ತೆ. ಯಾನದ ಕಳಿತ ಗಡಂಗದ ಕೈ ತಲುಲ್ಲ. ಉಂಡಾರ ಉಂಡಾರ ಇದು. ನಾನ ಪೋದು ನೋಡು. ಏತ್ ಎಣ್ಣಿ? ಕಲ್ತಲವ. ಇನ್ನು ಎಂಚಾಗ ಕಲಿಕೇತಿಗೆ. ಕಲಿಕ್ ಬಂದ ದಿನೋಡ್ ದಿನ ಏರೊಂದುಂಡು ಮಾರೆ ಐತಕ್ಕೆ ಏನೋಡತಿ. ಆ. ఇల్ల అదిరుండ. ಅಂಡ ಕಟ್ಟಾನ ಕಟ್ಟಾಂಡಿ. ఇడీ దిన పాతారు రాపుండే మూలింగ టైం పోగుండు. ಅಜ್ಜೆರ ಬಾತೇನೆ. ಅಜ್ಜೆಲ್ಲ ಸುಮಾರು ಸಮಯ ಅಲ್ಲ ಪಾತೆರ ನಂಚೆ. ಅಮಿತಾಬ್ ಬಚ್ಚನ್ ಅಮಿತಾಬ್ ಬಚ್ಚನ್ ಲೋಕ. ಅಮಿತಾಬ್ ಬಚ್ಚನ್. అమితాబ్ బచ్చన్ లాక్ ಆ. ಅಲ್ಮಲೆ. ఓకే నజ్జర్ల పండేరు. ಆ. ಒಂಜಿ ಬಾರಿ ಖುಷಿ ಅಂಡ ಅವಡ ಪಾತಿರ್ದು. ಆ. ಕೂಡ ನೆಕ್ಸ್ಟ್ ಇಯರ್ ನಿಗಲ್ ಊರಿಗೆ ಬರ್ತೀನಿ ಅಂತ ತಿಕ್ವೆ ನಿಗಲ್. ಅವ್ರಿಗೂ ಬತ್ತಲ್ಲ. ಅಮಿತಾಬ್ ಬಚ್ಚನ್. Yes, Amitabh Bachchan lock. ಎಡ್ದಲ್ ಡೌಟ್ ಇಜ್ಜದ? ಡೌಟ್ ದಾಲಜ್ಜಿ ಡೌಟ್ ಇಜ್ಜತ ಇಜ್ಜತ ಅಮಿತಾಬ್ ಬಚ್ಚನ್ ಅವತ್ತ. ಅಮಿತಾಬ್ ಬಚ್ಚನ್ ಆ ವಾಯಿನ ಬಂದೆ ಅವು. ಆ. ಅಮಿತಾಬ್ ಬಚ್ಚನ್ ಮುಂಚಿನ ಆನ್ಸರ್. ಸೀನಪ್ಪನ ಅಮೇರು ಏರು ಪನ್ಬಲ ಕ್ವಶನ್ ಬಾರಿ ಪೊರು ಆನ್ಸರ್ ಮಾಡ್ತೀರಿ ನೋಡೋಣ ಸರಿಯಾ ತಪ್ಪು ಪನ್ಬಲ ತೂಪನ ಚಿನ ಸಮಯ. ಆಯ್ತಾ ಆದಿಪತ ಆದಿಪತ. ಅಯ್ಯ ತೂಲ ಇನ್ನು ಅಮ್ಮೇರಿನ ಪಗತ್ತದ I ಬಸೆ ಪುನ ಪೆಟ್ಟು ತೂಲ. ಬಾರಿ ಬಡ್ಚಿ ನಿಖಲ್ ಆನ್ಸರ್ ಸರಿ. ಅಮ್ಮೇರಿ ಪಗತ್ತದ. ಅಮಿತಾಬ್ ಬಚ್ಚನ್ ಮಗನೇ ಇದನ್ನೇ ಬುದ್ಧಿ ಆತಿನೇ. ಅಂದಂದು ಅವಾರ ಮಲ್ಲ ಖಾಲಿ ಮಣ್ಣೆ ತಿನ್ಪಾಯಿನಿ ಇಂಗ್ ಖಾಲಿ ಮಣ್ಣೆ ತಿನ್ಪಾಯಿನಿ ಅಂಚ ಗುದ್ದಿ ಆತಿನಿ ಎಂಚ ಅಂದ ಉಂತು ಅವೆಲ್ಲ ದುಡ್ಡು ದಿಕ್ಕಾಡು ಬೊಕ್ಕ ಪನ್ಪೆ ಮಗ. ಶ್ಶೆ.